ಸಾಮಾನ್ಯವಾದ ಪ್ರತಿಯೊಂದು ಊರುಡ್ಲ ನಮ್ಮ ಬಸ್ ಸ್ಟ್ಯಾಂಡ್ ತೊಗೊಂಡಪ್ಪ ಆಂಡ ಗುರುಪುರ ರೋಡ್ ಬಸ್ ಸ್ಟ್ಯಾಂಡ್ ಉಂಡು ಒಂದು ಪ್ರಪಂಚದ ಒವ್ವೇ ದೇಶಕ್ಕೆ ಬೋಲೆ ಒವ್ವೇ ದೇಶದ ಇಜ್ಜಂದಿನ ಚಿತ್ರ ಬಸ್ ಸ್ಟ್ಯಾಂಡ್ ಗುರುಪುರ ರೋಡ್ ಉಂಟು ಬಲೆ ಬಸ್ ಸ್ಟ್ಯಾಂಡ್ ಎಂಚುಂಡು ಬಲೆ ತೊಗೊಂಡು ಬರ್ಕ ಈ ಬಸ್ ಸ್ಟ್ಯಾಂಡ್ ಬಂಡಸಾಲೆಟ್ ಈತ್ ಪೊರ್ಲ ಗಂಟೆ ಕಟ್ಟಡ ಚಿತ್ತನ ಆ ಡ್ರೀಮ್ ಅತ್ತನ ಎಂಚ ಕನ ಕಟ್ಟಾರು ಪ್ರಶಾಂತ್ ಅಣ್ಣ ಕನ್ನ ಅಂದು ಅತ್ತು ಒಂಜಿ ಮೂಜಿ ವರ್ಷ ಹೊಡೆದು ಮಸ್ತ್ ಸಮಯ ತೂ ಒಂದಿಲ್ಲ ತಾಲ ಏರ್ಲ ದುಂಬರ್ ಒಂದು ಇಚ್ಚಾಂಡೆ ಅಂಚ ಮೂಲೊಂಜಿ ಬಲ್ಲೆ ಬತ್ತಿತ್ತು ಇನ್ನೊಂದು ದೆಪ್ಪುಗ ಬಂದು ಬಿದಾಡಿನಾಗಲು ಎಂಕದು ಅಣ್ಣ ಸಡನ್ಲಿ ನನ್ನ ಜತ್ತು ದಿಂತಾಂಡು ಅವರ ಕಟ್ಟಗ ಬಣ್ಣದ ಒಂಜಿ ಜತ್ತ ಪದ್ರಾಡು ಒಂಜರ ಗಂಟೆ ರಾತ್ರಿ ಬನ್ನಗಲ್ಲ ಸ್ವಲ್ಪ ಕೊಟ್ಟು ಬಿಕಾಸ್ ಮತ್ತೊಂದು ಬೇಲೆ ಒಂದು ಎಪ್ಪು ಅಂಡ್ ನೆಟ್ V2 ಗೈಸ್ ಮಂಚಿತ್ತನ ಈ ಟೀಮ್ ಏತು ಜನ ಉಳ್ಳಾರ ನಿಕ್ಕು ಎಂಕುಲು ಒರಂಬ 10 ಜನ ಟೀಮ್ ಆತೆ ಪಂಡ ಎಂಕಲ್ನ ವಿಷಯ ಜಮಣದಂಡ ಈತ್ ವರ್ಕ್ಲ ಎಂಕುಲ ಅತ್ತಂದ ಬಿದೇದ ಒಕ್ಲು ಮಲ್ದಿಜೇರು ರಡ್ಡು ಮೇಸ್ತ್ರಿ ನಕುಲು ಬರುವಂತೇರು ಅವಲ ಒಂಜಿ ಕುಕ್ಕಟ್ಟದಾರ ಒಂಜಿ ಪದರೆಂಗಿದಾರ ಬರ್ಪೇರು ಅಕುಲು ವರ್ಕ್ ಮಲ್ಪೇರು ₹1 ಕಾಸು ಏದೊಂದು ಐಕ್ ಸಪೋರ್ಟ್ ಆದ ಎಂಗ್ಲ ಜವಣೇರಿ ನೆಟ್ಟೆ ನೆಟ್ ಮಲ್ತೊಂದು ಅವು 2 ಲಕ್ಷದ ಯಾಪುಂಡು ಬಂದು ಎನ್ನದಿತ್ತಾರೆ ಇತ್ತೆ ಒಂದು ಮಾತು ಉಂಟುನಾಗ 5 ಲಕ್ಷ ಕರೆಯು ಇತ್ತೆ ಅವಳ ಶೀಟ್ ಒಂಜಿ ಬಾಕಿ ಉಂಡು ಮಲ್ಪೋಡು ಮನ್ಪಿನ ಉಂಡು ಮಲ್ಪುವ ನಮ್ಮ ಒಂಜಿ ನೋಡು ಈ ಜವನೇರು ಕಟ್ಟಿದ್ದೀನಿ ಅಕಲ್ನ ಇಲ್ಲ ಗತ್ತು ಅಕಲ್ನ ಕುಟುಂಬ ಗತ್ತು ಸಾರ್ವಜನಿಕವಾದ ಅವು ಉಪಯೋಗ ಆವಡ ಬಂದು ಇಟ್ಟಿಡು ಬಹುಶಃ ಪ್ರಶಾಂತ್ ಅನ್ನೇ ಪಾತ್ರಗಾರನ ಕನ್ನ ನೀರು ಬಂದ್ಕೊಂಡು ಈತ ದಿನದ ಪರಿಶ್ರಮದ ಫಲ ಒಂದು ಬಂದು ವಿಶೇಷತೆ ಅದೊಂದು ಎತ್ತೋಲ ಎತ್ತೋಲ ಐತೆ ವಾಟರ್ ಕೂಲರ್ ಉಂಡು ರಡ್ಡಿ ಕ್ಯಾಮರಾ ಪಾಡ್ದ ಇಂಡೋರ್ಲ ಔಟ್ಡೋರ್ಲ ರಡ್ಡಿ ಕ್ಯಾಮರಾಲ ಯೂಸ್ ಮಾಡ್ದ ಐದಾಗ ಫಸ್ಟ್ ಏಡ್ ಬಾಕ್ಸ್ ಒಂಜಿ ಮಲ್ದ ಐದಕ್ಕೆ ಒಂಜಿ ಮಿನಿ ಗ್ರಂಥಾಲಯ ಬುಕ್ಸ್ ಬರೋದು ಇದು ಅವು ಒಂಜಿ ಮಲ್ದ